ಓಕೆ ವೀಕ್ಷಕರೇ, ಇತ್ತೆ ಡೈರಿ ಡೇ ಬಲ್ಲೆ ತೆಲಿಪಾಲೆ ಈ ವೇದಿಕೆಡೆ ನಿಕ್ಲಿನ್ ಬಂಜಾರ ತೆಲ್ಪವರೇ ಬರೊಂದುಲ್ಲೆರ ಹಾಸ್ಯ ಸಂಜೆ ಕಲಾವಿದರು ಫ್ರಮ್ ಕಲ್ಲಡ್ಕ. ಸೊ ಮಾತಿರ್ಲ ಜೋರಾದ ಚಪ್ಪಾಳೆ ತಟ್ಟೊಡು ಕೇನೊಂದುಲ್ಲೆ ಹಾಸ್ಯ ಸಂಜೆ ಕಲಾವಿದರು. ಪರಿಸರ ದಿನದ ನಮ್ಮ ಈ ಪೊರ್ತರು ಮಾತಾ ಬತ್ತದು ಕುಳ್ಳುದು ತೂಂದುಲ್ಲೇರು ಇತ್ತೆ ಕೆಲವೇ ಪೊರ್ತದ ಒಳೈ ಈ ವೇದಿಕೆಡೆ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನಡಪೆರಂಡು. ಸನ್ಮಾನ ಸ್ವೀಕಾರ ಮನ್ಪೆರೆ ಉಳ್ಳೇರಿ ನಮ್ಮ ಊರ್ದಾಯಿನಾರೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಪ್ಲಾಸ್ಟಿಕ್ ಇದ ಆಂದೋಲನ ಬಂತದೆ ದುಂಬುಗು ಪ್ಲಾಸ್ಟಿಕ್ ಇದ ಬಗ್ಗೆ ತೆರಿಪೇರಲ್ಲೇರಿ ಸನ್ಮಾನ ಸ್ವೀಕಾರ ಮನ್ಪೆರಲ್ಲೇರಿ ಪ್ಲಾಸ್ಟಿಕ್ ಬಟ್ಟೆ ಬನ್ನಿ. ಪ್ಲಾಸ್ಟಿಕ್ ಊರು ಹಿಡಿಯ ಪ್ಲಾಸ್ಟಿಕ್, ರೋಡ್ ಪ್ಲಾಸ್ಟಿಕ್, ದೊಡ್ಡ ಪ್ಲಾಸ್ಟಿಕ್, ಗುಡ್ ಪ್ಲಾಸ್ಟಿಕ್, ಇಲ್ಲಿ ಪ್ಲಾಸ್ಟಿಕ್ ತೂಲೆ ನಿಖಿಲ ಇಲ್ಲ ಪೇರ್ದ ತೊಟ್ಟೆ, ಮೀನ ತೊಟ್ಟೆ, ಸರ್ಪದ ತೊಟ್ಟೆ, ಮ್ಯಾಗಿದ ತೊಟ್ಟೆ, ಉತ್ಪತ್ತಿದ ತೊಟ್ಟೆ ಏನ್ ಏರ್ಲ ದಕ್ಕೋತಿ ಒಂಜಿ ಬರಿಕಿ ರಾಸ್ ಬಾಡ್ಲೆ ಒಂಜಿ ಮಿಸ್ ಕಾಲ್ ಕೊರ್ಲೆ ಕೂಡ್ಲೆ ನಿಖಿಲ ಇಲ್ಲ ದಾರಿಗೆ ಎಡ್ಡ ಬಟ್ಟೆ ಸಾತ ಮಾರ್ರೆ ಬೇರೆ ಮನ್ಪಂದ್ರ ಸನ್ಮಾನ ತಾಯಕಿ ಬಲ್ಲ ಇತ್ತೆ ಕುಡಂಜಿ ಬಾರಿ ಮಲ್ಲ ವ್ಯಕ್ತಿ ಬರಂದಿಲ್ಲೇರಿ ಅರೆಗೆ ಸನ್ಮಾನ ಮಲ್ಪೇರ ಬಡ ತಾಲೂಕ್ ಪಂಚಾಯತ್ ರವರ ವಿನ್ನಾಯಿನಾರ್, ಜಿಲ್ಲಾ ಪಂಚಾಯತ್ ರವರ ಸೋತನಾರ್, ತಾವರಡಿ ಇತ್ತನಾರು ತಾರಾಯಿಗೆ ಬತ್ತನಾರು ಇತ್ತ ಬರಂದಿಲ್ಲೇರಿ ಶ್ಯಾಮನವರು ಸಂಘ ಬನ್ನಿ. ಸನ್ಮಾನ ಅವಳು ಉಂತಿದಾರ ತರಕೆ ಅವಳು ಉಂತಿದಾರ ತರಕೆ ಮಿತ್ತಬಹುದು ಕೂಡ ಪಟಾಕಿ ತಲೆ ಕೊಂಡು ಮಾರ ನೆಕ್ಸ್ಟ್ ಸನ್ಮಾನ ಎಂಚಿನ ಪಟಾಕಿ ಅವ್ನು ನರಮ್ಮನೆತ್ತಿ ನರಮ್ಮನೆ ಓಕೆ ಎಂಚಿ ನಾವು ಒಂದು ಕುಳ್ಳೆ ಪ್ಲಾಸ್ಟಿಕ್ ಕುರ್ಸುಡು ಎರಡು ಕುಳ್ಳೇರ ಬಂದ್ಪರ ಪ್ಲಾಸ್ಟಿಕ್ ಬೋರ್ಡ್ ಯಾನು ಆಂದೋಲನ ಮಂತೊಂದಿಲ್ಲ ಈ ಪ್ಲಾಸ್ಟಿಕ್ ಕುಳ್ಳು ಹೆಂಗ್ ಸನ್ಮಾನ ಮಂತೊಂದಿಲ್ಲ ನಿಖಿಲ ನ್ಯಾಯನ ಸಾತ ಮಾರ್ರೆ ನಮ್ಮ ರಾಜ್ಯಡೆ ಎಂಕು ಕುರ್ಸು ಬೋರ್ಡ್ ಬೇರೆ ಬೇರೆ ಎಂಕು ಕುರ್ಸೆ ಬಡ್ಸಿ ತಕ್ಕಲೆ ಎಂದು ತಾತಿ ಎಂದು ಓ ಆಯ ಕುಲ್ಜೆಗೆ ಇಜ್ಜಿ ಈರು ಆಯ ಕುಲ್ಜೆನ ನಮ್ಮಲ ಕುಲ್ಲುಜ ಎರಡು ಜನಗಳ ಕುರ್ಸು ಬರ್ಚಿ ಮೂರು ಜನ ಉಂತುದೆ ಆಯ ಕುಲ್ಜೆಗೆ ಇತ್ತೆ ಪ್ಲಾಸ್ಟಿಕ್ ಬಗ್ಗೆ ರಡ್ಡು ಬಾತರ ಪಾತ್ರೆಯಲ್ಲಿ ಪ್ಲಾಸ್ಟಿಕ್ ಬಟ್ಟೆ ಬನ್ನಿ. ಹಲೋ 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 ಪ್ಲಾಸ್ಟಿಕ್ ಓಡೆ ಮುಟ್ಟ ಎತ್ತಿನ ಬಂಡ ನಮ್ಮ ಕಾಣಲಾಕದು ಕೂಳಿದ ಬ್ರಷ್ ಪ್ಲಾಸ್ಟಿಕ್, ನಮ್ಮ ಚಾಪರ್ ಲೋಟ ಪ್ಲಾಸ್ಟಿಕ್, ನಮ್ಮ ಕೈಗೆ ಕಟ್ಟ ವಾಚ್ ಪ್ಲಾಸ್ಟಿಕ್, ನಮ್ಮ ಪಾಡ ಮುಟ್ಟು ಪ್ಲಾಸ್ಟಿಕ್, ನಮ್ಮ ಆಫೀಸಿಗೆ ಪೋನಾಗ ಬುದ್ಧಿ ಕೊಡಪುಣ ಪ್ಲಾಸ್ಟಿಕ್, ನಮ್ಮ ಪರ್ಪುಣ ನೀರ್ದ ಬಾಟ್ಲಿ ಅವು ಪ್ಲಾಸ್ಟಿಕ್ ಅಲ್ಲ ಬೈಯಾಡಬಹುದು ಬೆಂದಿದ್ದು ಬಚ್ಚಿದ್ದು ತೆತ್ತುನ ಅವು ಪಜ ಪ್ಲಾಸ್ಟಿಕ್ ಏನ್ ನಮ್ಮ ಅಂಚನೆ ಬುಡ್ಡುಂದಾನ ನಮ್ಮ ಅಂಗಿ ಪ್ಲಾಸ್ಟಿಕ್ ಆವು, ನಮ್ಮ ಬನಿಯನ್ ಪ್ಲಾಸ್ಟಿಕ್ ಆವು, ನಮ್ಮ ಪ್ಯಾಂಟ್ ಪ್ಲಾಸ್ಟಿಕ್ ಆವು, ನಮ್ಮ ಚಡ್ಡಿ ಪ್ಲಾಸ್ಟಿಕ್ ಆವು, ನಮ್ಮ ಅಕ್ಕ ನಿಖಲು ಪೂರ ಈ ಕಜ ದಕ್ಕೊಚ್ಚಿ ಒಂಜಿ ರಾಶಿ ಮನ್ಪುಳೆ ಎಂಕ್ ಬೋಡು ಇರಗಿದೆ ಕಿಲೋಕು 10 ರೂಪಾಯಿ ಉಂಟು ಜನಕುಲೆ ಎನ್ನ ಅಭಿಮಾನಿಲೆ ಎನ್ನೊಟ್ಟಿಗೆ ಸೇರಲೆ ನಿಖಿಲೆಗೆ ನಮಸ್ಕಾರ. ಇತ್ತೆ ಪೂತ ಮಾಲೆ ಪಾಡ್ದು ಸನ್ಮಾನ ಮಂತದ ರಡ್ಡು ಪಾತ್ರಲ್ಲರು ಶ್ಯಾಮಣ್ಣವರು ಸಂಕ ಪನ್ನಿ ಎಂದೆ ಪೂತ ಮಾಲೆ ಬತ್ತಲ್ಲೇ ಒಂದು ಎಂಕ ಮಾತ್ರೆ ಆಯ ಪಾತೆರ್ ನತ್ತು ಪಾತೆರ್ ತೀರಂದು ತೀರ್ನ ಕೊಳಪುಣ್ಯ ತೀರ್ನ ಕೊಳಪುಣ ಅಂದು ಎಂಕ ಇನಿವರಿ ಇಂಬೆ ಪ್ಲಾಸ್ಟಿಕ್ ದ ಬಗ್ಗೆ ವರಿ ಹೋರಾಟ ಮಂತೊಂದುಲ್ಲೆ ಪಂಡ ಹೋರಾಟ ಅತ್ತಿಯ ಹೋರಾಟ ಹೋರಾಟ ಅಂಬೆ ಇನಿ ಹೋರಾಟ ಮಂತೊಂದುಲ್ಲೆ ಪಂಡ ಎಂಕ ಬಾರಿ ಬೇಜಾರ ಒಂದುಂಡು ಒಂದುಲೆ ಬಾರಿ ಬೇಜಾರ ಒಂದುಂಡು ಇನಿ ನಮ್ಮ ಇಂಬೆನೊಟ್ಟಿಗೆ ಸೇರೋಣು ನಮ್ಮ ಜನಕ್ಕುಲು ಇನಿ ಇಂಬೆನೊಟ್ಟಿಗೆ ಸೇರೋಣು
ಇನಿ ಜನಕ್ಕಲು ಇಲ್ಲು ಬುಡ್ದು ಪಿದೇ ಬರ್ಪುಜೇರು ಪಿದೇ ಬರ್ಪುಡು ಓಡೆಗೆ ಇಂಚ ಬರ್ಸವತ್ರ ಓಡೆಗೆ ಪಿದೇ ಬರ್ಪುಡಿ ಅಂದದ ಇನಿ ಜನಕ್ಕಲು ಇಲ್ಲು ಬುಡ್ದು ಪಿದೇ ಬರ್ಪುಜೇರು ಐಟಲ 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 ಈ ಪೊಂಜನಕಲು ಮಾತೇರು ಈ ಮಾತೇರು ಈ ಪೊಂಜನಕಲು ಇಲ್ಲು ಬುಡ್ದು ಪಿದೇ ಬರ್ಪುಜೇರು ಇನಿ ಮಾತೇರು ಟಿವಿ ದೇದುಡು ಕುಳ್ಳಿಯರ್ ದಂಡ ಧಾರಾವಾಹಿ ಸುರು ಸೋಮವಾರದಿಂದ ಶುಕ್ರವಾರದವರೆಗೆ ಪಲ್ಲವಿ ಕೋಟ್ಯಾಧಿಪತಿ ಅಮೃತರ್ಸಿನಿ ಚುಕ್ಕಿ ಉಂಡೆ ಚಕ್ಕುಲಿ ಜೋಕಾಲಿ ಮಾಂಗಲ್ಯ ಬಂಗಾರು ಬೊಲ್ಲಿ ಕರ್ಪ ಬಿಗ್ ಬಾಸ್ ಸ್ವಾಮಿ ಎಂಚಿನ ಹೌದು ಸ್ವಾಮಿ ನಿಮ್ಮನ್ನು ಟಿವಿಗೆ ರೀಚಾರ್ಜ್ ಏತಾದ್ರು ಗೊತ್ತಿಲ್ಲ ತೆಲ್ಪ 300 ರೂಪಾಯಿ ಮುಟ್ಟಾತಲು ಹಾ ಹೆಂಗ ಬಾರಿ ಖುಷಿ ಒಂದುಂಡು ಈ ಸಾಧನ ಮಂತ್ರ ಹೊಂಜನಗ್ಲಿ ಏತ್ಬೋಡು ಏತುಲ್ಲೇರಿ ಸಾಧನ ಮಂತ್ರ ಹೊಂಜನಗ್ಲಿ ಏತ್ಬೋಡು ಏತುಲ್ಲೇರಿ ಏತ್ಬೋಡ್ ಇಕ್ಕು ಪಲ್ಲೆಗೆ ಸೋನಿಯಾ ಗಾಂಧಿ ಏರ್ಬಾ ಪೊನ್ನಿ ಮೇನಾ ಗಾಂಧಿ ಏರ್ಬಾ ಪೊನ್ನಿ ಪೂಜಾ ಗಾಂಧಿ ಏರ್ಬಾ ಪೊನ್ನಿ ರಾಹುಲ್ ಗಾಂಧಿ ಏರ್ಬಾ ಪೊನ್ನಿ ರಾಹುಲ್ ಗಾಂಧಿ ಆನ ಮಾತ ಪೊನ್ನತ್ತಾವ ಆನ ರಾಹುಲ್ ಗಾಂಧಿ ಆನವ ಸಾಧನ ಮಂತ್ರ ಅಪ್ಪೆನಾಗ್ಲಿ ಏತ್ಬೋಡು ಏತುಲ್ಲೇರಿ ಸಾಧನ ಮಂತ್ರ ಅಪ್ಪೆನಾಗ್ಲಿಕ್ಕೆ ಏತ್ಬೋಡು ಏತುಲ್ಲೇರಿ ಮಾಯಾವತಿ ಏರ್ಬಾ ಪೊನ್ನಿ ಉಮಾವರತಿ ಏರ್ಬಾ ಪೊನ್ನಿ ಹೇಮಾವತಿ ಏರ್ಬಾ ಪೊನ್ನಿ ಧೂಮಾವತಿ ಏರ್ಬಾ ಪೊನ್ನಿ ಧೂಮಾವತಿ ದೈವ ಮಾರ ದೈವ ಪೂರ ಇಲ್ಲಿ ಸಾಧನ ಮಂತ್ರ ಜನಕ್ಕೆ ಏತ್ಬೋಡು ಸಾಧನ ಮಂತ್ರ ಜನಕ್ಕೆ ಏತ್ಬೋಡು ಬೇರೆ ಪಾತ್ರ ಕೇಳಿದಾಗ ಒಂದು ಪೂರ ಬೇರೆ ಅಪ್ಪೆಲ್ಲ ಕದೋದು ಬೊಕ್ಕ ಆಂಜನಕಲು ಪೂರ ಆಂಜನಕಲು ಪೂರ ಮೇಲೆ ಅಮ್ಮೇರ್ ಲೆಕ್ಕ ಇಲ್ಲಿ ಸಾಧನ ಮಂತ್ರ ಜನಕ್ಕೆ ಏತ್ಬೋಡು ಈ ಪರ್ಬ ಈ ಗಮ್ಮತ್ ಇಂದು ಪೂರ ನನ್ನದ ಜೋಕ್ಲಿ ಉರಿಯೋಡು ಇಂದು ನನ್ನದ ಜೋಕ್ಲಿ ಉರಿಯೋಡು ಈ ಪರ್ಬ ಗಮ್ಮತ್ ಪೂರ ನನ್ನದ ಜೋಕ್ಲಿ ಉರಿಯೋಡು ಜಾತ್ರೆ ನೇಮ ಕೋಲ ಕೊರದಾಟ ಅಂದು ಪೂರ ನನ್ನದ ಜೋಕ್ಲಿ ಉರಿಯೋಡು ತುಲಾ ಹೆಂಚಿನ ನಮ್ಮ ದುಮ್ಮಂಜಿ ಪರ್ಬಲಿಗೆ ನಮ್ಮ ಹೆಂಚಿನ ನಮ್ಮನೆ ಓವಣ ನಮ್ಮನೆ ಅಡ್ಡೆ ಬಂತು ಅಂತ ಓವಣ ನಮ್ಮನೆ ಅಡ್ಡೆ ಬಂತು ಅಂತ ಇತ್ತೊಂಜಿ ದೋಸೆ ಮೈಪೇರು ಮಾರ ಆಯ್ತು ಒಂಜಿ ಶಬ್ದ ಲೆಜ್ಜಿ ಚುಯ್ಯ ಶಬ್ದ ಎಂತು ಇಜ್ಜ ಪರಿಮಳ ಲೆಜ್ಜಿ ಆಯ್ತು ಹೊಟ್ಟೆ ಲೆಜ್ಜಿ ಮಾರ ಸಾವು ಕಣ್ಣು ಲೆಜ್ಜೆ ಇಡ್ದಾಲ ಇತ್ತೊಂಜಿ ದೋಸೆದ ಕಾವಲಿ ಪುರೋಲ್ಲ ಮಾರ ಒಂದು ಟೆನ್ನಿಸ್ ಬ್ಯಾಟದ ಲೆಕ್ಕ ಟೆನ್ನಿಸ್ ಬ್ಯಾಟದ ಲೆಕ್ಕ ಉಂಟು ನಮ್ಮ ಈ ಪರ್ಬ ಗಮ್ಮತ್ ಒಂದು ಪೂರ ನನ್ನದ ಜೋಕ್ಲಿ ಒರಿಯೋಡು ದುಮ್ಮಂಜಿ ಅಷ್ಟಮಿಗೆ ಅಷ್ಟಮಿ ಪತ್ರಡೆ ಒಗ ಅಷ್ಟಮಿಗೆ ಪತ್ರಡೆ ಚೌತಿಗೆ ಮೂಡೆ ಆಟ ತಮಸೆಗೆ ತಾರದ ಗಂಜಿ ನಾಗರ ಪಂಚಮಿಗೆ ಮಂಜಲ್ ತಿರ್ತ ಆಕೆ ದೀಪಾವಳಿಗೆ ಹಾ ಅಂದು ಈ ಅಡ್ಡಿಲು ಹೆಂಗೆ ಗೊತ್ತಲ್ಲ ಈ ಬಜ್ಜಿಲು ಈ ಪುಂಡಿಲು ಇನ್ನು ನನ್ನ ಜೋಕ್ಲಿ ಪೂರ ಒರಿಯೋಡು ಅವ ಒಟ್ರಾಸಿನ ಒಂದು ಮಲ್ಪುಣ ಎತ್ತು ಪೂರ ಒರಿಯೋಡು ಎಂಕೊಂಜಿ ಬಾರಿ ಖುಷಿ ಒಂದು ದಯ ಗೊತ್ತಿಲ್ಲ ಇಂಚಿನೊಂಜಿ ಪ್ಲಾಸ್ಟಿಕ್ ದ ಬಟ್ಟಿಗೆ ಎಂಕೊಂಜಿ ಸನ್ಮಾನ ಯೋಗ ಬತ್ತಿಂಡೆ ಎಂಕು ಬಾರಿ ಖುಷಿ ಒಂದು ಎಂಕು ಬಾರಿ ಖುಷಿ ಒಂದು ದಯಬನಿಗೆ ಇನ್ನು ಜನಕ್ಕಲು ಪ್ಲಾಸ್ಟಿಕ್ ನೋಡಿ ಮುಟ್ಟು ಒಂದು ಮಂತ್ ತೀರ್ಪಂಡ ಪೆಟ್ರೋಲ್ ಕೊಂಡ್ರೆ ಪ್ಲಾಸ್ಟಿಕ್ ಚಿಮ್ನೆ ಕೊಂಡ್ರೆ ಪ್ಲಾಸ್ಟಿಕ್ ಪೇರು ಕೊಂಡ್ರೆ ಪ್ಲಾಸ್ಟಿಕ್ ಪೂರಾ ಪ್ಲಾಸ್ಟಿಕ್ ಇಡಿ ಎಂಕು ಬಾರಿ ಖುಷಿ ಒಂದು ಗೊತ್ತಿಲ್ಲ ಎಂಕೊಂಜಿ ಎನ್ನ ಕಟ್ಟಂಜಿ ಸನ್ಮಾನ ಯೋಗ ಬತ್ತಿದೆ ಬಲ್ಲೆಣ್ಣ ಬಲ್ಲಿ ಪ್ಲಾಸ್ಟಿಕ್ ಎನ್ನ ಕೆಕ್ಕಲ್ ಬಾಡ್ತಿ ಎನ್ನ ಬಟ್ಟಿಗೆ ಬಾಟ್ಲಿ ಅದು ವಿಷಯ ಏನ್ ಗೊತ್ತಲ್ಲ ಈ ಪ್ಲಾಸ್ಟಿಕ್ ನಮ್ಮ ಪ್ಲಾಸ್ಟಿಕ್ ನಿಷೇಧ ಮಾಡ್ಕೊಡು ನೀ ಪ್ಲಾಸ್ಟಿಕ್ ನಿಷೇಧ ಮಾಡ್ಕೊಡ ನಮ್ಮ ಈ ಪ್ಲಾಸ್ಟಿಕ್ ನಮ್ಮ ತೀರ್ಥ ಗೌರ್ಮೆಂಟ್ ನಿಷೇಧ ಮಾಡ್ತಾರೆ ಆಬುಜಿ ಈ ಪ್ಲಾಸ್ಟಿಕ್ ತೀರ್ಥ ಗೌರ್ಮೆಂಟ್ ನಿಷೇಧ ಮಾಡ್ತಾರೆ ಆಬುಜಿ ಈ ಪ್ಲಾಸ್ಟಿಕ್ ಮಿತ್ತ ಗೌರ್ಮೆಂಟ್ ನಿಷೇಧ ಮಾಡ್ಕೊಡು ಮಿತ್ತ ಕೇಂದ್ರ ಗೌರ್ಮೆಂಟ್ ನಿಷೇಧ ಮಾಡಿದಾಗ ಇಡೀ ದೇಶದೇ ಪ್ಲಾಸ್ಟಿಕ್ ತೀರ್ಥ ವಿಷಯ ಬಿಡು ತೀರ್ಥ ಗೌರ್ಮೆಂಟ್ ನಮ್ಮನೆ ತೀರ್ಥ ವಿಷಯ ಬಿಡು ತೀರ್ಥ ಗೌರ್ಮೆಂಟ್ ನಮ್ಮನೆ ಕೇರಳ ಕೈ ಬಾಡ್ಜೇರು ಮಿತ್ತ ಗೌರ್ಮೆಂಟ್ ಅಗರ ನಡು ದಿಜ್ಜಿದು ಹೋಗ್ತದು ಇನಿಗೆಲ್ಲ ತಾಲಟುಂಡು ತೀರ್ಥ ಗೌರ್ಮೆಂಟ್ ತಾಲೂಜಿ ನಮ್ಮನೆ ಗಟ್ಟಿಂಡು ಪ್ಲಾಸ್ಟಿಕ್ಕಿನ ಮಾನ ಮುಚ್ಚಿದೆ ವೀಕ್ಷಕರೇ ಒಂದು ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊರಿಯರು ಬಟ್ ಈ ಪರ್ಫಾರ್ಮೆನ್ಸ್ ನಮ್ಮ ಜಡ್ಜಸ್ಗೆ ಏತು ಖುಷಿ ಆಂಡ್ ತೂಕಮಲೆ ಸೊ ಫಸ್ಟ್ ಆಫ್ ಆಲ್ ರೋಯ್ಲಾ ಮ್ಯಾಮ್ ನಿಗುಲ ಥೀಮ್ ಹೆಡ್ ಮಾತ್ರ ಐತ ಸ್ಕ್ರಿಪ್ಟ್ ఒక ಪ್ರೆಸೆಂಟೇಷನ್ ಒಂತೆ ಬೆಟರ್ ಆತರಿ ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತು ನಿಗುಲ ಆಕ್ಟೆಡ್ ఒక నిగుల్ యాక్టింగ్ పూరా లైక్ మందారు ఓవరాల్ ద యాక్ట్ వాజ్ ఓకే బట్ ఇట్ కుడ్ హ్యావ్ బీన్ బెటర్ ఈ లెవెల్ ఆఫ్ కాంపిటీషన్ థ్యాంక్ యూ ಸೋಂಚನೆ ಭೋಜರಾಜ್ ವಾಮಂಜು ವಿಶ್ವನಾಥರು ಏಜ್ಡ್ ರೋಲ್ ಅತೆ ಅಜ್ಜರತ್ತಿರ ಕ್ಯಾರೆಕ್ಟರ್ ಹೆಂಗೆ ತೋಜೊಂದುಲ್ಲಾರು ಟಾಪ್ ಅಂದು ಇದು ಏಜ್ಡ್ ಅಜ್ಜರ್ನ ಕ್ಯಾರೆಕ್ಟರ್ ಮಲ್ದುಂಡ ನಲ್ಲಾತ್ ಶೋಕ್ ಬೈದು ದಯಪನ್ನಗ ಒಂಜಿ ಹಿರಿಯ ವ್ಯಕ್ತಿ
ಅವು ಇಂಗ್ಲಿ ತೂನಾಗಲ್ಲ ಒಂದು ಅಜ್ಜಿರು ಮತ್ತು ಸನ್ಮಾನ ಮಲ್ತಿಲ್ಲಕ್ಕೆ ತೋಚೋಡು ಒಂದು ಹೆಂಗೆ ತೋಚೊಂದಿಲ್ಲ ಸಬ್ಜೆಕ್ಟ್ಗಳು ಹಾಕೊಂಡು ಐನು ಕೊರ್ಪುನ ರೀತಿ ನಿಖಲ ಸರಿ ಆಲ್ ದಿ ಬೆಸ್ಟ್ ದೇವರ ನಮಸ್ಕಾರ. ಸೊ ಅಂಚನೆ ಕಡೆತ ಜಡ್ಜ್ಮೆಂಟ್ ಫ್ರಮ್ ವಿಜಯನಾಥ ವಿಠಲ್ ಶೆಟ್ಟರ್. ನಾಟ್ ವೆರಿ ಹ್ಯಾಪಿ. ಐ ಮೀನ್ ನಿಖಲ್ ಕಾನ್ಸಂಟ್ರೇಟ್ ಮಲ್ತಿದ್ದಾರೆ ನಿಖಲ್ ಸಬ್ಜೆಕ್ಟ್ ಲಾಕಿದ್ದನ್ನು ಮತ್ತು ನಾವು ನನ್ನ ಒಂದು ಪೊರ್ಲು ಮಂತದ್ದು ಹೋಯ್ತುನಲ್ಲಿ ಸೊ ಮೆಸೇಜ್ ವಾಸ್ ಗುಡ್ ಬಟ್ ಅದು ನೋ ಥೀಮ್ ಸ್ಟೋರಿ ಇತ್ತು ಪಂಚಸ್ ಇತ್ತು ಸೊ ನಾಟ್ ವೆರಿ ಗುಡ್. ಐ ನಾಟ್ ಹ್ಯಾಪಿ ವಿತ್ ದಟ್. ಒಂದು ಸೆಕೆಂಡ್ ರೌಂಡ್ ನಿಖಲ್ ವೈದರ್ ನನ್ನೆಲ್ಲ ಇಂಪ್ರೂವ್ ಆತೋಡು. ಥ್ಯಾಂಕ್ ಯು ವೆರಿ ಮಚ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೊ ಅಂಚನೆ ನಮ್ಮ ಜಡ್ಜಸ್ ನಕಲು ಬಾರಿ ಎಡ್ಡೆ ಕಮೆಂಟ್ ಅಲ್ಲ ಕುರಿಜರು ದಾಯಕ್ ಬಂಡ ನಮ್ಮ ಆಡಿಯನ್ಸ್ ನಡೆದ ಬೊಕ್ಕ ಲಾಟ್ ಬೋಟ್ ಜೋಕ್ ತೂದು ಖಂಡಿತ ತೆಲಿಪು ಜರ್ ದಾಯಕ್ ಬಂಡ ಡೈಡೆ ಬಲೆ ತೆಲಿಪಾಲೆ ಶುರು ಆತನು ಅಂಡ್ ನಿಖಲ್ ಉಪ್ಪು ನಂಚಿನವು ಆಡಿಷನ್ ರೌಂಡ್ ಹತ್ತು ಸೆಕೆಂಡ್ ರೌಂಡ್. ಸೊ ಬಟ್ ಖಂಡಿತವಾದ ನಿಖಲ್ ದುಮ್ಮದ ರೌಂಡ್ ಬತ್ತನ ಖಂಡಿತವಾದ ಒಂದು ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಲೆ. ಥ್ಯಾಂಕ್ ಯು ಸೋ ಮಚ್.